ಪೂರಕ್ಲೆಲ ಸೊಲ್ಮೆಲು ಯಾನ ಚಂದ್ರಿಕಾ ಅನ್ನಪೂರ್ಣ ಕಿಚನ್ಗ್ ನಿಕ್ಲೆನ್ ಮಾತೆರೆನ್ಲ ಮೋಕೆಡೆ ಎತ್ಕೊನೊಂದುಲ್ಲೆ. ಇನಿ ಮುಲ್ಪ ಯಾನೊಂಜಿ ಸುಲಭವಾದ ಆಪಿನ ಅಂಚನೆ ಬೇಗ ಆಪಿನ ಒಂಜಿ ಸಂಡಿಗೆ ಮಲ್ತ್ ತೋಜ್ಪಾವೊಂದುಲ್ಲೆ. ಮಸ್ತ್ ಸುಲಭ ನಿಕದಲ ಮಸ್ತ್ ಸಾಮಗ್ರಿಲ ಬೊಡ್ಚಿ ಬೇಗ ಆಪುಂಡು. ಅಂಚನೆ ನಮ್ಮ ಪೇಟೆಡ್ ತಿಕ್ಕುನ ಸಂಡಿಗೆ ಎಂಚ ಮುರ್ಲುದು ಬರ್ಪುಂಡು ಅಂಚನೆ ತುಲೆ ಏತ್ ಶೋಕಾದ್ ಬರ್ಪುಂಡು. ನಿಕುಲು ಕಡೆ ಮುಟ ಸ್ಕಿಪ್ ಮಲ್ಪಂದೆ ತುಲೆ ಸಬ್ಸ್ಕ್ರೈಬ್ ಮಲ್ತಿಜಂಡ ಸಬ್ಸ್ಕ್ರೈಬ್ ಮಲ್ಪುಲೆ. ಐಕ್ ಮುಲ್ಪ ಒಂಜಿ ಪಾತ್ರೆಗ್ ಒಂಜಿ ಒಂದೇ ಕಪ್ಪುಡು ಒಂಜಿ ಕಪ್ ರವಗ್ 8 ಕಪ್ಪುದಾತ್ ನೀರು ಪಾಡೊಂದುಲ್ಲೆ ತುಲೆ. ನಿಕುಲು ಒವು ಮೆಜರ್ಮೆಂಟ್ ಒವು ಪಾತ್ರೆ ದೆತ್ತೊಂಬರ ವಾಟಿ ಆವಡ್ ಲೋಟೆ ಆವಡ್ ಅವೇ ಲೋಟೆಡ್ ಒಂಜಿ ಲೋಟೆ ರವ ದೆತ್ತೊಂಡ 8 ಲೋಟೆ ನೀರು, ಒಂಜಿ ಕಪ್ ರವ ದೆತ್ತೊಂಡ 8 ಕಪ್ ನೀರು ಪಾಡೋಡು. ತುಲೆ ಒಂದು ರವೊಟ್ಟು ಮಲ್ತಿನ ಸಂಡಿಗೆ ಮಸ್ತ್ ಶೋಕ್ ಆಪುಂಡು, ಗೊತ್ತೇ ಆಪುಜಿ. ನೆಕ್ಕ್ ಒಂತೆ ಉಪ್ಪು ಪಾಡೋಡು, ಬೊಕ ಚೂರು ಚಿಟಿಕೆ ಸೋಡಾ ಪೊಡಿ. ಉಪ್ಪು ಮಾತ್ರ ಒಂತೆ ಕಮ್ಮಿಯೇ ಪಾಡ್ಡೆ, ಸಂಡಿಗೆ ಬೊಕ ಉನ್ಗಿ ಬೊಕ ಇಜಿನ ಜಾಸ್ತಿ ಆಪುಂಡು. ಅಂಚ ಉಂದಿತ್ತೆ ನಮ್ಮ ಕೊದ್ದೆರೆ ದಿಯ ನೀರು ನೀರು ಒಂಜಿ ತುಲೆ ಕೊದಿ ಬರೋಡು, ಒಂತೆ ಬೆಚ್ಚ ಆವೊಡು ನೀರು ತುಲೆ ಬೆಚ್ಚ ಆಂಡ್. ಇತ್ತೆ ನಮ್ಮ ಒಂಜಿ ಕಪ್ಪುದಾತ್ ಒವು ಕಪ್ಪುಡು ನಮ್ಮ ನೀರು ಪಾಡ್ದನ ಅವೇ ಕಪ್ಪುಡು ಒಂಜಿ ಕಪ್ಪುದಾತ್ ರವ ಪಾಡ್ಯ ಅವೇನ ನಮ್ಮ ಶೋಕು ಕುಂದವೊಡು. ಇಂಚ ಕೈ ಬುಡಂದೆ ನಮ್ಮ ಇಂಚ ತಿರ್ಗವಂದೇ ಇಪ್ಪೊಡು, ಇಜಿಂಡ ಅಲ್ಪ ಅಲ್ಪ ಗಟ್ಟಿ ಆಪುನ ಸಾಧ್ಯತೆ ಉಂಡು ರವ. ಐಕಾದ ನಮ್ಮ ಒಂದೇನು ಇಂಚ ತಿರ್ಗವಂದೇ ಇಪ್ಪೊಡು ತುಲೆ. ಮಸ್ತ್ ಶೋಕ ಆಪುಂಡು ಫ್ರೆಂಡ್ಸ್, ನಿಕುಲು ಖಂಡಿತವರ ಒಂದೇನು ಟ್ರೈ ಮಲ್ಪುಲೆ. ಇತ್ತೆ ದೊಂಬುಲ ಎಡ್ಡೆ ಉಂಡು. ಇದು ತುಲೆ ಒಂದು ಗಟ್ಟಿ ಆವೊಂದು ಬತ್ತುಂಡು, ನನ್ನಲ ಒಂತೆ ಗಟ್ಟಿ ಆವಡ್ ಒಂತೆ ಪೊರ್ತು ತುಲೆ. ಇತ್ತೆ ಒಂಚೂರು ಮಂದಾಂಡ್ ಗ್ಯಾಸ್ ಬಂದ್ ಮಲ್ಪುಗ. ಇತ್ತೆ ತುಲೆ ಒಂದು ಚಪ್ಪೆ ಹಾಕಿನ ಬೊಕ್ಕಲ ಗಟ್ಟಿ ಆಪುಂಡು. ಇತ್ತೆ ನೆಕ್ ನಮ್ಮ ತುಲೆ ಒಂಜಿ 2 ಚಮಚದಾತ್ ಎಡ್ಡೆ ಮುಂಚಿ ಅವೇನು ಗುದ್ದುದು ಬತ್ತರ್ಪೆ ತುಲೆ ಗುದ್ದುದು ಪಾಡಿಯ. ಐಕ್ ಬೊಕ್ಕ ಒಂಜಿ ಚಮಚದಾತ್ ಜೀರಿಗೆ ಒಂದೇನು ಪಾಡ್ದು ನಮ್ಮ ಶೋಕುಡು ಬೆರವಡು. ಇತ್ತೆ ತುಲೆ ಒಂದು ಮಂದಾಂಡ್ ನಮ್ಮ ಸಜ್ಜಿಗೆದ ಸೋಜಿ ಒಂದೊಂಥರ ಮಂದಾಂಡ್. ಒಂದೇನೈತೆ ನಮ್ಮ ಚೂರು ಚಪ್ಪೆ ಹಾಕಿನ ಸೆಂಡಿಗೆ ಪಾಡೋಡು ತುಲೆ. ಇತ್ತೆ ಒಂಚೂರು ಕುಡಲ ಮಂದಾಂಡ್, ನನ್ನಲ ಚೂರು ಮಂದನೆ ಆಪುಂಡೊಂದು. ಈತೆ ಹದ ಬೋಡು ಬೊಕ ಗಟ್ಟಿ ಅವರೆ ಬಲ್ಲಿ ಮಸ್ತ್ ನಮ್ಮ ನೆಕ್ ಇರೆ ಕೊಣಕ್ಕ ಫಸ್ಟ್ ತುಲೆ. ತೋಟ ಬತ್ತದ ಒಂಜಿ ಮೂಜಿ ತುಂಡು ಬಾರದಿರೆ ಪತೊಂದು ಓಪೆ. ನಿಕ್ಲು ಬೋಡಂಡ ಪ್ಲಾಸ್ಟಿಕ್ ಡ್ಲ ಪಾಡೊಲಿ ಅತ್ತಂಡ ಬೇತೆ ಕುಂಟುಳ್ಳ ಪಾಡೊಲಿ ಆಪುಂಡು. ಆಂಡ ಬಾರದಿರೆ ಪ್ಲಾಸ್ಟಿಕ್ ಪಾಂಡ ಶೋಕು ಲಕ್ಕವರೆಗೆ ಬರ್ಪುಂಡು. ಇತ್ತಲೆ ಇಂದು ಬಾರದಿರೆನ್ ಶೋಕು ದೆಕ್ಕದ ಹಾಕಿನ ಐಕ್ ಚೂರೆ ಮೈಪೊಡು. ನಿಕ್ಲು ಬೋಡ ಎಲ್ಲಿ ಸ್ಪೂನ್ ಉಡ್ಲ ಮೈಪೊಲಿ, ಒಂಜಿ ಸ್ಪೂನ್ ದಾತ್ ಇಂಚ ಮೈಪೊಡು. ನಮ್ಮ ಸಂಡಿಗೆ ಬುಡೊಂದುಲ್ಲ ಅಂಚ ಇಡೀ ಕತುಲೆ ನಮ್ಮ ಇಂಚನೆ ಬುಡ್ದು. ನಿಕುಲು ಬೋಡಂಡ ಫ್ಯಾನ್ದ ಗಾಲಿಡ್ಲ ಉನ್ಗವಲಿ. ದೊಂಬು ಇತ್ತಂಡ ಪಿದ ಹಿಡ್ದಿಂಡ ರಪ್ಪ ರಡ್ಡೇ ದಿನೊಟ್ಟು ಒಂದು ಶೋಕು ಉನ್ಗುಡು. ಇತ್ತಂತೂ ದೊಂಬು ಕಡಕ್ಕೊಂಡು 2 ದಿನದ ದೊಂಬುಡು ಭಾರಿ ಶೋಕು ಉನ್ಗುಡು. ಬೊಕ ನಿಕುಲು ಸ್ಟಾಕ್ ಮಲ್ಪುನಂಡ 3 ದಿನದ ದೊಂಬುದಿಲೆ ಅವು ಬೊಕ್ಕಲ ಏತ್ ಸಮಯದಿಂಡಲ ಸಂಡಿಗೆ ಹಾಲಾಪುಜಿ. ಇತ್ತುಲೆ ಇಂಚನೆ ನಮ್ಮ ಸಂಡಿಗೆನು ಪೂರ ಬುಡ್ದು ರೆಡಿ ಮಲ್ತೊನ್ಗ. ನಿಕುಲು ಎನ್ನ ಫೇಸ್ಬುಕ್ ಪೇಜ್ಲಂಡ ಅವೆಲ್ಲ ಫಾಲೋ ಮಲ್ಪಲೆ. ಅಂಚನೆ ನಿಕ್ಲ ಫ್ಯಾಮಿಲಿ ಫ್ರೆಂಡ್ಸ್ನಗೆ ಪೂರ ಶೇರ್ ಮಲ್ತದು ನಮ್ಮ ತುಳು ಚಾನಲ್ಗೆ ಸಪೋರ್ಟ್ ಮಲ್ಪಲೆ. ಇಂಚನೆ ತುಲೆ ಯಾನ್ ಪೂರ ಸಂಡಿಗೆಲ್ನ ಬುಡ್ದು ದೀವೊಂಡೆ. ಒಂದಿನ ಯಾನ್ ಒಂಜಿ ದಿನ ಉಲಯೆ ಇಂಚನೆ ದೀಪೆ ಬೊಕ್ಕ ಪಿದೈ ದೊಂಬುಗು ದೀಪೆ. ಡೈರೆಕ್ಟ್ ದೊಂಬು ದಿಂಡಲ ಯಾವುಂಡು ಬಾರಿ ಶೋಕಾದ ಬರ್ಪುಂಡು. ಇದು ತುಲೆ ಒಂದೇನು ಯಾನ್ ದೊಂಬುದ ಬರೀಟೆ ಎಂಗ್ಲ ಕಂಡಿ ಓಪನ್ ಮಲ್ತದ ಅಲ್ಪ ಸೈಡ್ ದೊಂಬು ಬರುಂಡು ಶೋಕು ಲೈ ಐಟೆ ದೀತೆ. ನಿಗುಲು ಬೋಡ ಡೈರೆಕ್ಟ್ ಪಿದ ಇಡ್ಲ ದೀವೊಲಿ. ಮಸ್ತ್ ಶೋಕ್ ಆಪುಂಡು ಫ್ರೆಂಡ್ಸ್. ಬೊಕ್ಕ ಇಷ್ಟ ಅಂಡ ಲೈಕ್ ಮಲ್ಪಲೆ, ಕಮೆಂಟ್ ಮಲ್ತೆ ಎಂಚಾತುಂಡು ನಿಕ್ಲ ಅಭಿಪ್ರಾಯ ಪನ್ಲೆ. ಒಂಜಿ ದಿನ ಆಕಿನ ತುಲೆ ಏತ್ ಶೋಕಾದ ಲಕ್ಕರೆ ಇಂಚ ಬರ್ಪುಂಡು. ಒಂದೇನು ಪಲ್ಟಿ ಮಲ್ತದ ಪಾಡೋಡು. ನಿಗುಲು ದೊಂಬುಡು ಡೈರೆಕ್ಟ್ ದಿಂದ ಅವೇ ದಿನ ನಿಕ್ಲೆಗ್ ಪಲ್ಟಿ ಮಲ್ತ್ ಪಾಡ್ರೆ ಆಪುಂಡು. ಉಲೈಡ್ ದಿಂಡ ಮನದಾನಿ ಆಪುಂಡು ಆಪುಂಡು ಮನದಾನಿ ಪಾಡೋಡಾತೆ. ಇದು ತುಲೆ ಇಂಚನೆ ಪೂರ ಸಂಡಿಗೆಲ್ಲ ನಮ್ಮ ಮಕ್ತದ ನನ್ನೊಂಜಿ ಸೈಡೆಲ್ಲ ಉನ್ಗವಡು. ಇದು ತುಲೆ ಪೂರ ಮಕ್ತದ ಪಾಡಿಯ ದೊಂಬುಡು ತುಲೆ ಎಂಚ ಉನ್ಗುದುಂಡು ತುಲೆ. ಉಲೈದಿಂಡ ಒಂತೆ ಮೆಲ್ಲ ಉನ್ಗುನ ಮೂಜಿನ ದಿನ ತುಲೆ ಇಂಚ ಆತಂಡು ಒಂಜಿ ಪಾತ್ರೆ ಪಾಡ್ದೆ ದೊಂಬುಡ್ದಿಯೆ ತುಲೆ. ಮೂಜಿ ದಿನ ಆಯಿ ಬೊಕ್ಕ ನಮ್ಮ ಸಂಡಿಗೆ ಎಂಚ ಆತಂಡು ತುಲೆ. ಒಂದೊಂದು ನಿಕ್ಲಿಗೆ ಎಣ್ಣೆಡ್ ಕಾಯ್ತದ್ಲ ತೋಜ್ಪಾವೆ. ಖಾಲಿ ಒಂಜಿ ಕಪ್ ರವಟ್ ಈತ್ ಸಂಡಿಗೆ ಆತುಂಡು. ಒಂಜಿ ವಾರಗ್ 4 ಜನ ತಿನ್ಪುನ, 4 ಜನ ದಿನ ತಿಂಡಲ ಒಂಜಿ ವಾರಗ್ ಯಾವು ಉಂದು ಆತುಂಡು ಸಂಡಿಗೆ. ಮಸ್ತ್ ಬೊಡಣ ಮಸ್ತ್ಲ ಮಲ್ತೊನೊಲಿ, ಮಲ್ತ್ ಸ್ಟಾಕ್ ದಿವೊಲಿ. ಈತೆ ಒಂತೆ ಎಣ್ಣೆ ಬೆಚ್ಚ ಹಾಕಿನ ಐಕೆ ನಿಕ್ಲೆ ತುಲೆ ಒಂತೆ ಪಾಡ್ದ್ ತೋಜ್ಪಾವೊಂದುಲ್ಲೆ. ತುಲೆ ಶಬ್ದ ತುಲೆ ಅಂಚನೆ ಕಾಯ್ದು ತುಲೆ ಅವು ಮಿತ್ತ್ ಬರ್ಪುನ ತುಲೆ ಏತ್ ಶೋಕಾದ್ ಬೈದುಂಡು. ಅಂಚನೆ ತಿನಿಯರೆಲ ಮಸ್ತ್ ಟೇಸ್ಟ್ ಆಪುಂಡು. ಐಟ್ ಎಡ್ಡೆ ಮುಂಚಿ ಜೀರಿಗೆ ಪೂರ ತಿಕ್ಕುನ ಖುಷಿ ಆಪುಂಡು. ತರಕಾರಿ ಕಚ್ಪುದೊಟ್ಟು ಉಂದು ತಿಂದ್ರೆ ಮಸ್ತ್ ಎಡ್ಡೆ ಆಪುಂಡು. ನಿಕ್ಲೆಗ್ ಇಷ್ಟ ಆಂಡಂದು ಎನ್ನುವೆ. ಅಂಚನೆ ನಿಕುಲು ಪೂರಕ್ಲೆ ಶೇರ್ ಮಲ್ಪೊರಂದು ಎನ್ನುವೆ. ತುಲೆ ನಮ್ಮ ರವಾ ಸೆಂಡಿಗೆ ದಿಢೀರಾದ್ ಏತ್ ಸುಲಭ ಮಸ್ತ್ ದಾಲ ಬಂಗೇಜಿ ಏರೆಗ್ಲ ಮಲ್ಪುಲೆ. ನಿಕುಲು ಫಸ್ಟ್ ಟೈಮ್ ಮಲ್ಪುಂಡಲ ಒಂದು ಕರೆಕ್ಟ್ ಆದ್ ಬರ್ಪುಂಡು. ಖಂಡಿತ ವರೆಂಚ ಟ್ರೈ ಮಲ್ಪುಲೆ. ನಿಕ್ಲೆ ಒಂದೊಂಜಿ ತುಲೆ ಯಾನ್ ಈತ್ ಕಾಯ್ತು ದಿಯೆ ಬೊಕ ಆತ್ ಒರಿಂಡು. ಅವೆನೊಂಜಿ ಗಾಳಿ ಪೋನ ಡಬ್ಬೊಡು ಜಿಂಜ ದಿಂಡ ನಿಕ್ಲೆ ಏಪ ಕಾಯ್ಪೊಡ ಅಪಗ ದೆತ್ತುದು ನಾಲ್ ನಾಲೆ ಕಾಯ್ತು ತಿನೊಲಿ. ಈತ್ ತುಲೆ ನಿಕ್ಲೆ ಒಂಜಿ ಯಾನೊಂಜಿ ಪೊಡಿ ಮಲ್ತು ತೋಜವೆ. ಏತ್ ಶೋಕು ಶಬ್ದ ತುಲೆ ಆತ್ ಸೋಕು ಕ್ರಿಸ್ಪಿ ಆದಲ ಬೈದುಂಡು. ಮಸ್ತ್ ಶೋಕು ಆತುಂಡು. ಕಡೆ ಮುಟ್ಟ ತೂಯಿನೈಕ್ ನಿಕ್ಲೆ ಮಾತೆರೆಲ ಧನ್ಯವಾದ.